ವೀಕ್ಷಕರೇ, ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಂಬಳದ ವಿಚಾರಡ್ ಅಲೆ ಬುಡ್ತೆರಿಯೇ ಪನ್ನಗ ಒಂಚೊಂಚೋ ತೂವೊಂದಿತ್ತಿನಂಚಿನ ಜನಕುಲು ಒರಕ ಕಣ್ಣು ಅರ್ಲಾದ ತೂಪು ನಂಚಿನ ಪಂಡಂಡ ಕಂಬಳದ ಗಂತದಂಚಿಗೆ ಗಂತಡ್ ಗೋನಿರ್ಲೇನು ಬುಡುಪಿರು. ಈ ಗೋನಿರ್ಲೇನು ಬುಡುಪು ನಂಚಿನ ಗಂತದ ನಿರ್ವಹಣೆ ಎಂಚ ನಡಪುಂಡು ಪನ್ಪಿನ ಇನ್ನಿತ ನಮ್ಮ ಪುತ್ತೂರುದ ಕಂಬಳಡ್ ತೂವೊಂದು ಕೇನೊಂದು ಬರ್ಕವಲೆ. 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡಿ ಕರೆ ಕಂಬಳಡೆ ನಮ ಇತ್ತೆ ಉಲ್ಲ. ಈ ವರ್ಷದ ಕಂಬಳ ಒಂಚಾತು ಪೊಸತನ ಜನಕಲ್ನ ದುಂಬು ದೀತಂಡು ಅವಿತ ಬೊಟ್ಟುಗು ನಮ್ಮ ನಿರಂತರವಾದ ಮುಲ್ಪದ ಕಂಬಳದ ಬಗ್ಗೆ ವರದಿನ ಮಂತೊಂದುಲ್ಲ. ಇತ್ತೆನಿಕ್ಲೆಗೆ ಒಂಜಿ ವಿಶೇಷವಾಯಿನ ವಿಚಾರನ ತೆರಿಪಾಬ ಇಂದು ಪ್ರತಿಯೊರಿಗ್ಲ ಗೊತ್ತಿತ್ತಿನಂಚಿನವು ಆಂಡ ನೆತ್ತ ನಿರ್ವಹಣೆ ಇಂಚ ಆಪುಂಡು ಪಂಡದು ತೆರೆಯ ನೋಡು ದಾದಾಂದು ಕೇಂಡಂಡ ಕಂಬಳದ ಎರುಕುಲೆನ ಜಪ್ಪಡಾವುನಂಚಿನ ಗಂತದ ನಿರ್ವಹಣೆನ ಮಂತೊಂದಿಪ್ಪು ನಂಚಿನವು ಒವ್ವೇ ರೀತಿದಲ ಸಮಸ್ಯೆಲು ಆ ಒಂದೇ ಅಚ್ಚುಕಟ್ಟಾದ ನಿರ್ವಹಣೆ ಮಂತೊಂದಿಪ್ಪುನಕ್ಕೆ ಪಂಡ ಮುಕುಲು ಇನಿ ಕಮ್ಮಿ ಜನ ಉಲ್ಲರಿಂದ ಎನ್ನಿವೆ ಸರ್ ಬೇತೆಲ್ಲ ಉಲ್ಲೇರ ನಿಕ್ಲು ಒಟ್ಟಿಗೂ ಓಕೆ ನಮ್ಮೊಟ್ಟಿಗೂ ಪ್ರೇಮಾನಂದ ಸರ್ ಉಲ್ಲೇರು ಫಸ್ಟ್ ಗಾರ್ನೊಟ್ಟಿಗೂ ಪಾತಾಡು. ನಮಸ್ತೆ ನಮಸ್ತೆ ಎಂಚೊಲ್ಲರೆ ಸರ್. ಓಕೆ ಸರ್, ಗಂತದ ನಿರ್ವಹಣೆದ ಬಗ್ಗೆ ಕೇನೋಡು ನೀರು ಕಟ್ಟುನ ವಂಚಿನ ಬಾವಡು ಅವತನ ಎರುಳೇನು ಬುಡುಪು ನಂಚಿನ ಬಾವಡು ಪ್ರತಿಯೊಂಜಿಲ ಕರೆಕ್ಟ್ ಅದ ಆವಡು ಸರ್. ಚೂರು ಅಂಚಿಂಚಿ ಆಂಡಲ ಅವು ತಪ್ಪು ಪೋಪುಂಡು ಸರ್. ಅಂಚ ಅದು ಎಂಚಪ್ಪುಂಡಿಲ್ಲ ನಿರ್ವಹಣೆದ ಕಾರ್ಯ. ಪುತ್ತೂರದ ಕಂಬಳದ ಗೇಟ್ ಅವೆ ಗಂತು ಬಂಡ ಇಡೀ 25 ಕಂಬಳೊಟ್ಲ ಎಡ್ಡ ಪುದಾರ್ಥ ಪಡೆಯಿನಂಚಿನ ಕಂಬಳ ಅಂಚೆಪ್ನಾಗ ಎಂಕಲ ಕಂಬಳ ಹೊಡಿತೆ 33 ವರ್ಷ ಹೊಡೆದಕ್ಕೆ ಎಂಕಲ ನಿರ್ವಹಣೆ ಅಂತಂದಿಲ್ಲ. ಅವು ಮಾಲಿಂಗೇಶ್ವರನ ಐಟ್ ಭಾರಿ ಶೋಕಡೆ ಪ್ರತಿ ಕಂಬಳ ಪೋಣಾಗಲ ಎಂಕಲ್ನ ಗುರುತಿಸಬೇರು. ಅವು ಪುತ್ತೂರು ಕಂಬಳದ ಗಂತದಾಗ್ಲ ದಾಯ ಬಣ್ಣ ಮೂಳು ಶಿಸ್ತು ಬದ್ದವಾದ ಒವ್ವೇರಿಕ್ಲ ಏರುತ್ತಕ್ಲೆಗ ಏರಿಗ್ಲ ಚೀಟಿಂಗ್ ಮನ್ಪುಣಾವಡು ಒವ್ವೇರಿ ಮೋಸ ಮನ್ಪುಣಾವಡು ಆ ವಿಷಯ ಎಂಕಲ ಆಸ್ಪತ್ರೆ ಕೊರ್ಪಣೆ ನಿಜ ಶಿಸ್ತು ಬದ್ದವಾದ ಎಂಕ್ಲೆಗೆ ಆವಡು ಕಂಬಳ ಆಯ್ನಾತ ಬೇಗ ಮುಗಿಯೋಡು ಎಂಕಲ ಉದ್ದೇಶ. ನಾತಿಮಿ ಅಂಚಿ ಹೆಚ್ಚಿನ ನೆಟ್ಟು ಮತ್ತು ತತ್ತದ ಬೋಪುಂಡು ಬುಕ್ಕ ನೀರ್ದ ವಿಷಯ ನೀರ್ಲ ಅಂಚೇನೆ ಎಂಕಲ್ನ ಅಕ್ಲ ಪನ್ಪೇರು ಎರ್ತಾಕ್ಲೆ ಇನ್ನು ನೀರು ಜಾಸ್ತಿ ಆತನು ಎಂಕ್ಲೆ ನೀರು ಬೋರ್ಡು ಐನು ಎಂಕ್ಲ ಮುಲ್ತು ನೀರ್ದವೇ ನೀರ್ದ ಸಮಿತಿ ತಕ್ಲುಲೇರು ಅಕ್ಲೆಗೆ ಎಂಕಲ ಪಣ್ಣೊಂದಿಪ್ಪ ಬೋದು ಇಂಚೆಂಚ ಮನ್ಪೊಡು ಮುಲ್ತು ಮೆಸೇಜ್ ಕೊರ್ಪ ಅಕ್ಲಪ್ಪ ಐನೊಂದು ಅಪ್ಪ ಮೂಲ ಎಂಕಲ್ ನೀರು ಬಿಡೋಣ ಎಂಕಲ್ನೇ ಬಿಡ್ಪುಣ ಮೂಲ ನೀರು ಹೋಯ್ಕೆ ಪಿದಾಯಿಗೆ ವೇಸ್ಟೇಜ್ ನೀರು ಈಜಿನ ಎಂಕಲ ಕಟ್ಟುವ ಮೂಲ ನೀರು ಅಂಚೇನೆ ಗೇಟು ಅಂಚೇನೆ ಗೇಟ್ ಎರುತ್ತಾಗ್ಲಿ ಬತ್ತು ಎಂಕ್ಲೆ ಪಾಸ್ ಕೊರ್ದು ಆ ಪಾಸ್ಗೆ ಸರಿ ಆಯ್ನಂದು ಇತ್ತನ ಮಾತ್ರ ಎಂಕ್ಲ ಆ ಇರೋನ್ ಬಿಡ್ಯಾರ ಈಜಿನ ಎಂಕ್ಲ ಬಿಡ್ಪುಜ ಏನು ಕೆಲವು ಜನ ಐಟ್ಲ ಒಂಜಿ ಚೀಟಿಂಗ್ ನಡಪುಣ ಅಂಚಿನ ವ್ಯವಸ್ಥೆ ಇಲ್ಲ ಬುಕ್ಕ ಈ ಟೈಮಿಂಗ್ಸ್ ಇದ್ದ ಮಾತ್ರ ಎಂಕ್ಲೆ ಇತ್ತು ಭಾರಿ ನೆಟ್ಟು ಐಟ್ಲ ಪುತ್ರುಡು ಈ ಸರ್ತಿ ಸುಮಾರು ಬದಲಾವಣೆ ಮಂತೊಂದುಲ್ಲ. ಮುರಡಿ ಜಿಲ್ಲಾ ಕಮಿಟಿ ಹೆಂಚಿನ ಮಂತೀರು 10 ನಿಮಿಷ 7 ನಿಮಿಷ ಮತ ಮಂತೀರು ಮಲ್ಲ ಇರ್ಲಿಗೆ 10 ನಿಮಿಷ ಇಲ್ಲಿಗೆ 7 ನಿಮಿಷ ಅಲ್ಲಿ ಐನು ಎಂಕ್ಲಿಗೆ ಕಾರ್ಯರೂಪ ಕೊಂಡಿರೋ ಆಯ್ಜಿ ಐಕೆ ಎಂಕ್ಲ ಅಧ್ಯಕ್ಷರು ರೆಕಾರ್ಡ್ ಮಧ್ಯಾಹ್ನದ ಹೊರತುಗು ಒಂಜಿ ಗಂಟೆಗೆ 1 ಗಂಟೆ ಸಮಯಕ್ಕೆ ಅಕ್ಲೆ ಒಂಜಿ ಟೈಮ್ ಗೋರಿ ಇರ್ತ ದನಿ ನಕ್ಲಿಗೆ ಇರು ಬುಡುಪಾವ ನಕ್ಲಿಗೆ ಮಾತಿರಲ್ಲ ಬರೋಡು ಎಂಕ್ಲ ಒಂಜಿ ಮೀಟಿಂಗ್ ಮಾಡ್ಬೇಕು ತುರ್ತು ಮೀಟಿಂಗ್ ಅವೇ 10 ನಿಮಿಷ 7 ನಿಮಿಷ ಮನ್ಪೋಡು ಇತ್ತ ಐನು ಎಂಕ್ಲ ಪಾಲನೆ ಮಂತೊಂದುಲ್ಲ ಒಂಚೂರು ಅಂಚಿಂಜ ಆವೊಂದುಂಡು ಆಂಡಲ ಎಂಕ್ಲೆ ಬೇಗ ಮುಗಿಪೋಡು ಎಂಕ್ಲೆ ಮುಗಿಪ್ಯಾರ ಆವೊಂದು ಜೀವನ ಭಾರಿ ದುಃಖ ಉಂಟು ದಯವಂಡ ಕಂಬಳ ಏಪಲ್ಲ 24 ಗಂಟೆ ಖರೀದು ಆಂಡಡ ಅವು ಎಂಕ್ಲೆಗೆ ನಿರ್ವಹಣೆ ಮನ್ಪುಣೆ ಗಂತ ನಿರ್ವಹಣೆದಾಗಲೆಲ್ಲ ಕಷ್ಟ ಆಪುಂಡು ಎಂಕ್ಲೆ 24 ಗಂಟೆ ನಿದ್ರೆಗ ಜರದು ಕುಳ್ಳೋಡು ಆಪುಂಡು ಮೂಳು ಎಂಕ್ಲೆಗೆಲ್ಲ ಸುಮಾರು ಪ್ರಾಬ್ಲಮ್ ಎರ್ತಕ್ಲೆಗೆಲ್ಲ ಪ್ರಾಬ್ಲಮ್ ಬತ್ತನಕ್ಲೆಗೆಲ್ಲ ಒಂಜಿ ಖುಷಿನಿ ಪೂಜೆ ಒಂಜಿ ಬೇಗ ಮುಗಿಪುಣೆ ಅದ ಅಂಚ ಎಂಕಲ್ನ ಗಂತದ ಬಗ್ಗೆ ಆತ ಎಂಕ್ಲೆ ಜಿಂಜ ಮಾಹಿತಿ ಅವರ ಆಗ್ತದೆ ಎಂಕ್ಲೊಂಜಿ 10-16 ಜನ ಇಲ್ಲ ಎಂಕ್ಲ ಶಿಫ್ಟ್ ಬೈ ಆಯ್ನ ತೇಜಸ್ಟ್ ಅಂತಂದು ಒಣಸು ಬಾಯರ ಅಂದು ಎಂಕ್ಲ ಒಡೆಮುಟ್ಟ ಹೊಂಡ ಎಂಕ್ಲೇನು ಬೆಂಗಳೂರದ ಕಂಬಳಗ್ಲ ಎಂಕ್ಲೇನೆ ನಿಯೋಜನೆ ಮಂತಿದ್ದೀರಿ ಎಡ್ಡೆ ಗಂತದಾಕ್ಲಿ ಮಾಡದ ಅಂಚ ಎಂಕ್ಲ ಅಲ್ಲೂ ಲಂಚಿನ ಭಾರಿ ಶುದ್ಧವಾಯಿನ ಕೆಲಸ ಮಂತದ ಹೌಸ್ ಬೆಂಗಳೂರು ಬಂಡ ಸೂಪರ್ ಇನ್ನ ಬಗ್ಗೆ ಏತು ಮಂಡಲ ಅಂದ ಒಲ್ಲು ಅವು ಸಿಟಿತ ಅನುಗುಣವಾದೊಂದು ನಮ್ಮ ಒಂಜಿ ಅಲ್ಲಿದ ಅನುಗುಣವಾದುಂಡು ಅಂಚ ಎಂಕ್ಲಿಗೆಲ್ಲ ಎಡ್ಡೆ ರೆಸ್ಪೆಕ್ಟ್ ಇತ್ತು ಅಂಚ ಎಂಕ್ಲ ಇನ್ನು ಒಂಜಿ ಒರಿತೊಂಡ ಅವಕ್ಕೆ ಟೈಮ್ ಸರಿಯಾದ ಎಂಕ್ಲ ಅಲ್ಲ ಎಡ್ಡೆ ಪ್ರಯತ್ನ ಅಂತ ಎಂಕ್ಲಿಗೆ ಆಪಣದ್ದು ಮುಗ ಮಾತೆಗ್ಲ ಬೆಂಗಳೂರು ಬತ್ತು ಮುಂಚಿದ್ದು ಪೋಯಿನಕ್ಲತ್ತ ಇರ್ತ ಜನಕ್ಕೂ ಅಕ್ಲಿಗ್ಲ ಸರಿಯಾದ ಇಂಚಪ್ಪುಡ ಬೆಂಗಳೂರು ರೋಡ್ ಮುಂಚೆ ಪುಡ ಅಂಚಪುರ ಮಂತದ ಎಂಕ್ಲ ಚಪ್ಪಲ್ ಪಾಡಂದೆ ದೇವರೇ ನೆನ್ತದೇ ಜಪ್ಪಣ ಅಕ್ಲ ಅಂಚಿನ ಜಪ್ಪಣ ಎಂಕಲ್ಲ ಜಪ್ಪಣ ಅಕ್ಲಿಗ್ಲ ಅಂಚಿನ ಎಂಕ್ಲೆ ಪ್ರತಿಯೊರಿಗ್ಲ ಮಾಹಿತಿ ಎಂಚವಂಡ ಇಂದು ದೇವೇರ್ನ ಕಂಬಳ ನೆಟ್ಟು ಒವೇ ರೀತಿ ತನಿಖಲು ಮೋಸ ವಂಚನೆ ಮನ್ಪಿರ ಹೋಗಬೇಡಿ ಎಡ್ಡೆ ಶುದ್ಧ ಮನಸ್ಸು ಬೋಳಿ ಖಂಡಿತ ನಿಖಲು ಮೆಡ್ಲು ಕೊಂಡೊಪ್ಪಾರು ಎಂಕಲ್ ನಂಚೆ ಎಂಕ್ಲೆ ಈ ನಿಮುಟ್ಟಲ್ಲ ಆರೋಗ್ಯ ಕೊಡ್ತೀರಿ ದಯಂಡ ನೆಟ್ಟು ಕೆಲಸ ಮಂತ್ರಿ ಅವ ಎಂಕಲ್ ಮನ್ನಡಿ ಈ ಮನ್ನಡಿ ಎಂಕ್ಲ ಕೆಲಸ ಎಡ್ಡೆ ದೇವರು ಎಡ್ಡೆ ಇದು ಕೊಡ್ತೇನೆ ಎಂಕ್ಲಿ ನನ್ನೆಲ್ಲ ಕೊರ್ವೇರು ಅನ್ಕೊಂಡು ಎಂಕ್ಲೆ ಆಸೆ ದಯವನ್ನೇ ಪ್ರಾರಂಭದ ದಿನ ಪಣ 33 ವರ್ಷದ ನಿಕ್ಲೆ ನಿರ್ವಹಣೆ ಮಂತೊಂದು ಬರೋ ಪ್ರಾರಂಭದ ದಿನ ಪ್ರಾರಂಭಡು ಅವು ಎಂಕಲ್ನ ಜಯಂತ್ರ ಎಂಕಲ್ನ ಪಂಪುನೆಂಡ 6 ಅಪ್ಪಗ ಕಂಬಳ ಕರೆ ಮಂತನೇ ಎಂಕ್ಲ ಮಾತ್ರ ಸೇರಿದು ಮಾತು ಕೊಟ್ಟು ವಿಕಾಸ ಎಂಕಲ್ನೇ ಬರ್ತದೆ ಮಂತ್ರಿ ಅಪ್ಪಗ ದಕ್ಷಿಣ ಹೊಡೆದು ಉತ್ತರ ಆಗಿತ್ತಾನೆ ಕರೆ
ನಮ್ಮನ ಅವು ಮೊನ್ನೊಂದು ರಡ್ಡು ಕಂಡ ಆತ ಪೂಕರದ ಕಂಡ ಅಪ್ಪ ಆ ಸೈಡಿಗೆ ಇತ್ತು ಅಪ್ಪ ರಥ ಬೀದಿ ಕಟ್ಟುವಂಥದ್ದು ಕಮಲದ ಕರ ಇತ್ತು ಅಪ್ಪಗೆ ಏತು ಕಷ್ಟ ಬಂಡಡ ಇತ್ತದಳಕ ಪೂರ ವ್ಯವಸ್ಥೆ ಎಲ್ಲ ಇಜ್ಜಾಂಡು ಲೈಟದ ವ್ಯವಸ್ಥೆ ಕಮ್ಮಿ ಪೂರೆಲ್ಲ ಕಮ್ಮಿ ಭಾರಿ ಕಷ್ಟೋಡು ಮಂತ್ರ ಕಮಲ ಅಪ್ಪಗೆಲ್ಲ ಮನಸ್ಸಿಗೆ ಒಂದು ಆತ್ಮತೃಪ್ತಿ ಇತ್ತುಂಡೆ ಎಡ್ಡೆ ಕಮಲ ಮಂತಾಂಡು ಆತ ಶೋಕ ಜನಕ್ಕುಲ್ಲ ಸಪೋರ್ಟ್ ಅಂತಂದರೆ ಎಂಕಲ್ನ ಒಂಜಿ ಎಡ್ಡೆ ಎನರ್ಜಿಲಿ ಎತ್ತಿನ ಪಡ್ತು ಜಯಂತನ ಒಂಜಿ ಅಂಚಿನ ಪ್ರೋತ್ಸಾಹ ಇತ್ತು ಆರ್ನ ಕಾಲ ಕರಿನೋಡ್ದು ಬುಕ್ಕೆಲ್ಲ ಹಂಚೇನೆ ಎಂಕ್ಲಿಗೆ ಪ್ರವೀಣ್ ನಾಯ್ಕರ್ ಬತ್ತೀರಿ ಅಧ್ಯಕ್ಷರು ಆರ್ನ ಒಟ್ಟಿಗೆಲ್ಲ ಹಂಚೇನೆ ಎಡ್ಡೆ ಅಂತ 5 ಕರೆ ಇಂಚಾಂಡು ಪೂರ್ವಗಳ ಪಶ್ಚಿಮಗಳ ಮುಂದೆ ಆಂಡು ಐಟ್ಲ ಅಂಜನೆ ಒಂತ ಬಂಗಾಣಕ್ಲೆ ಸುರು ಸ್ಟಾರ್ಟ್ಗೆ ಕರೆ ಮನ್ಪುನಾಗ ಬುಕ್ಕ ಶೋಕಾಂಡು 5 ಮುತ್ತಪ್ರ ನಂದು ಜವಾಬ್ದಾರಿ ತೊಗೊಂಡಿರು 5 ಸತೀಶ್ ನಾಯ್ಕರ್ ಎಂಗ್ಲ ಪ್ರೆಸಿಡೆಂಟ್ ಆಯ್ರು ಅಪ್ಪಗೆಲ್ಲ ಹಂಚೇನೆ ಅರೆಗ್ಲೆಂಗ್ಲ ಒಡ್ಡೆ ರೀತಿಯ ಸಪೋರ್ಟ್ ಮಂತ 5 ಚಂದ್ರಶೆಟ್ರು ಬತ್ತಿನಾಗಲ ಹಂಚೇನೆ ಎಡ್ಡೆ ಸಪೋರ್ಟ್ ಆರು ಎಂಕ್ಲ ಎಂಚಿನ ಇತ್ತಲ ಪಾಪ ಮಾಹಿತಿ ಬರ್ತದೆ ತೀರಿಯೋನು ಬೇರೆ ಎಂಚೋಳ್ಳಾರು ಎಂಚಿನ ಪ್ರಾಬ್ಲಮ್ ಆಗ್ತಾನೆ ಅದೆಲ್ಲ ಉಂಡಾನು ಆರ್ಲ ನಿದ್ರೆ ಗಜರ್ದು ಎಂಕ್ಲ ಎಡ್ಡೆ ಸಪೋರ್ಟ್ ಬರ್ಬೋದು ಅಂಚೆ ಎಂಗ್ಲಿ ಕೆಲಸ ಅನ್ಪೇರ ನನ್ನೆಲ್ಲ ಎಡ್ಡೆ ರೂಪುಡುಲ್ಲ ಎಂಗ್ಲ ಮಾತಿರಲ್ಲ ಆ ಮಾಲಿಂಗೇಶ್ವರಿ ನನ್ನೆಲ್ಲ ಒದಗ ಅವಡು ನಿಂಗೆ ಕ್ಲಾಸ್ ಪೂರ ಕಂಬಳ ಜಾಸ್ತಿ ಜನ ಸೇರೋಣ ಪಂಡ ನಮ್ಮ ಪುತ್ತೂರದ ಕಂಬಳ ಪಂಪನಂಚನ ಪೂರರೆಗ್ಲ ಗೊತ್ತಿಪ್ಪನಂಚನ ಅವು ಗಂತಡು ಕೊಲ್ಲುನು ನಿಂತನ ಜನಕ್ಕಳು ಸೇರಿನ ಪೂರ ಗೊತ್ತಾಪುಂಡು ಸರ್ ಈ ವರ್ಷದ ಜನತ ಈ ಸರ್ತದ ಕ್ರೌಡನ್ನು ಪಂಡಿಯರ್ನೇ ತೀರ ಅಂದಾಯಂಡ ಕೋಡೆ ವಾಹನ ಗುಂತಾಯಿರ ಜಾಗೆಜ್ಜಿ ಪೊಲೀಸ್ ತಗಲು ಆಯ್ನ ಪಂಡದು ಸುಖಜ್ಜಿ ಎತ್ತು ಬಂಗವರ ಅಂತಿರು ಓಲ್ ವಾಹನ ಒಂತಾಯಿರ ಪೋಯರ ಬರೀ ಅಪ್ಜಿ ಲಾಸ್ಟ್ಗೆ ಆಂಬುಲೆನ್ಸ್ ಎಲ್ಲರಂದು ಬಾಡೊಂದು ಬೋಂತೀರು ಪೊಲೀಸ್ ತಗಲು ಎಲ್ಲರ ಬಾಡು ಅಂದಾಯಂಡ ಪೋಯರ ಅಪ್ಜಿ ತಗೊಳ್ಳೆಲ್ಲ ಅಂಚೆ ಜನಕ್ಕಳು ಕೋಡೆ 2 ಗಂಟೆ ರಾತ್ರಿ 3 ಗಂಟೆ ಎಲ್ಲ ಇಂಚೇನೆ ಜನ ಇತ್ತು ಅವ್ರು ರಜೆ ಉಂಡುಂಡ ಆತ ಪುತ್ರದ ಒಂಜಿ ದೇವರನಂದು ಆಯ್ತು ಇದು ಇಂಡಿತ್ತೆಲ್ಲ ತುಳಿ ಜನಕ್ಕಳು ಒಂಜಿ ಚೂರು ಮೆದಕ್ಕೆ ಇದ್ದೀರಿ ಆತ ಶೋ ಕುಡಿದು ಒಂದು ಬುಕ್ ಎಂಕೆಲ್ಲ ಹಂಚಿನಿ ಮೂಲಂದುಲೆ ಕೆಲವು ಪ್ರಾಯದಕ್ಕೆ ಬರ್ತಲ್ಲ ಕೆಲವು ಜನ ದೂರ ಹೊಡೆದು ಬರ್ತಾರೆ ಬಾಂಬೆ ಹಿಡ್ದು ಬೆಂಗಳೂರ್ದು ವಿದೇಶಿಲೆಲ್ಲ ಬತ್ತನ ಎಂಕ್ಲ ಕುಲ್ಲಾದಕ್ಲಿ ಒಂಚೂರು ಒಂಜಿ 10 ಜಾರು ಮೂಲ ಎಷ್ಟ್ರ ಅದು ಹಿಡ್ದೀಪ ಬತ್ತನಕ್ಲೆ ಕುಲ್ಲಾದು ಒಂಜಿ ತೂಪನ ಒಂಜಿ ಆಸ್ಪದ ಅಂತ ಅಲ್ಲ ಅಲ್ಲಿ ಹಾಕ್ಲಿಕ್ಕೆ ಬಂಗ ಹಾಪುನು ಅವು ಒಂಜಿ ವ್ಯವಸ್ಥೆ ಅನ್ಪ ಎಂಕ್ಲ ಮತ್ತು ವಿಸೈಡ್ಲ ಎಂಕ್ಲನ ಪುತ್ರದ ಗಂತು ಬಂಡ ಒಂಜಿ ದೇರದಟ್ಟು ದಾಲ ಓಲ ಆ ರೀತಿ ದಾಲ ಏರಿಗ್ಲ ಐನ ಬಗ್ಗೆ ಒಂಜಿ ಎಂಕ್ಲಿಗೆ ಹೆಮ್ಮೆ ಉಂಡು ಪುತ್ತೂರು ಕಂಬಳದ ಅಂಚ ಓಕೆ ಸರ್ 33 ವರ್ಷ ಗಂತದ ನಿರ್ವಹಣೆ ಅಂತ ಒಂದು ಬತ್ತಿದ್ದಾರೆ ನನ್ನ ದುಂಬುಗ್ಲ ನಿಕ್ಲನ ಸಹಕಾರದ ಮೂಲಕ ಕಂಬಳ ಒರಿಪಾವುಡು ಪಂಪಿನಂಚರ ಹೋರಾಟ ಆವೊಂದುಂಡು ನಿಕ್ಲನ ಸಾತ್ ಖಂಡಿತವಾದ ಉಂಡು ಗೊತ್ತುಂಡು ಅಂಚ ಅದು ಮಾಲಿಂಗೇಶ್ವರ ದೇವರ ಆಶೀರ್ವಾದ ಸದಾ ನಿಕ್ಲ ಮಿತ್ತಿಪ್ಪಡ ನಿಕ್ಲ ಆಶೀಸವ ಥ್ಯಾಂಕ್ ಯು ಗಂತದ ನಿರ್ವಹಣೆ ಎಂಚ ಆಪುಂಡು ಪನ್ಪುನೇನೆ ಕೇಂಡರತ ಗೋನೆರ್ಲೆನ ಬುಡ್ಪಿನಂಚಿನ ಟೈಮಡೆ ಒವೇ ರೀತಿಯ ಸಮಸ್ಯೆಲ ಆ ಒಂದಿ ಲೆಕ್ಕ ಜನಮಾನಿಲು ಜಾಸ್ತಿ ಆದ ಸೇರಂದಿ ಲೆಕ್ಕ ನೀರದ ವ್ಯವಸ್ಥೆಲುಲ ಸರಿಯಾದ ಇಪ್ಪುನಂಚ ಗಂತದ ವ್ಯವಸ್ಥೆನ ಮಂತೊಂದು ನಿರ್ವಹಣೆ ಮಂತೊಂದು ಬತ್ತೊಂದು ಇಪ್ಪುನಂಚಿನವು ಕ್ಯಾಮರಾ ಪರ್ಸನ್ ಸುಧಾಕರ್ ಪಟೇಲ್ ಒಟ್ಟಿಗೂ ಸುಮಿತ್ರಾ ಸುದ್ದಿ ನ್ಯೂಸ್ ಪುತ್ತೂರು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜ್ಯುವೆಲರ್ಸ್.